स्तोत्रम् आगम पाठञ्जलन्धामधोरवरां कांसम्भागे सर्वालङ्कारदीप्तस्फटिकमणिमृगं पारदूषणमामि विद्युद्दामसमप्रभां प्रगमति स्कन्दस्थितां भीषणा कन्याभिकरवाणिवेदवृद्धागरासेविता हस्ते चित्रध्राविवेदमित्रां ಭಾವನಾಮನಲಾತ್ಮಕಾಂ ಶ್ರೀರಾಮ್ ದುರ್ಗಾಂತನೇತರಾಂಬದೆ ಗುರು ಹಿರಿಯರನ್ನ ದೈವದೇವರನ್ನ ಸೋಮನಾಥ ಮಹಾನಗರನ್ನ ತುಂಬದಿ ಒಂದು ಈ ರಾಜ್ಯದ ನಾಯಕಾರ್ಜುನ ತುಂಬದಿ ಒಂದು ವೆಂಕಟಮನ ಜನಕುಲದೇವರನ್ನ ತುಂಬದಿ ಒಂದು ಪರಿವಾರ ಸಹಿತ ಪೂಜೆ ಪ್ರಾರ್ಥನೆವಾದ ವರ್ಷಂ ಪ್ರತಿ ಪುಷ್ಪಾಲಂಕಾರ ಪೂಜೆ ಕಟ್ಟುತ್ತದೆ ಇದು ಬಂಗಾರ ಪಡಾದ ಆ ನೇಮೋತ್ಸವ ಪ್ರಾರಂಭ ಆ ಕಟ್ಟ ಪ್ರಕಾರ ನೀವು ಆ ಬಂಗಾರ ಪಾಲ್ಗೊಂಡು ಆ ನೇಮೋತ್ಸವ ಗುಡಿಗಟ್ಟನ್ನು ಹರಿಯ ಪ್ರಕಾರ ನಿಯಮವನ್ನು ಕೊಡಲು ಮತ್ತು ಪಾಲ್ಗೊಂಡು ಸಮಸ್ತ ಭಕ್ತರಿಗೆ ಬೋಡಾಪ್ನ ಸ್ಥಾಪನೆ ಕೊಟ್ಟು ಉತ್ತರೋತ್ತರ ಶ್ರೇಯ ಬಾಳ ಶರಣ್ಯ ತುಂಬಿಗೆ
ಅಪಾರದ ಅನುಕೂಲ.
konti. Kena disi buru baka kuku damarake. Bari konti. Ada balutnya. Ada balutnya. Ayo. Ada batti. Ada batti nih. Ayo. Cah. Apuji balaji. Antir darah. Balaji. Ayo bondala konti. Pal lepper bon malte. O dudina ala te prahe latne. Ayo. Ala tiru ji. Apa? Tullo na lai kor puje da. Ada tulana korbe ta. O jana ale mero ni tapra pudale kodi. Etta dale kodi pujada nekar lawe nembude ni monga. Bakaya dada mal puni. Inkne Salaji, alege kortu ane jiwar caprat alkorane. Ate, dadam, yana nitne tani kullei dilnai jimulu. Ale ne letu dalege kortu. Ana korwale, enku gali korwale hal koriyan. Ale bondala hal partu bomba dotti ning kon jini. Ate, tade na banjine anu budi pue ayo. Anam nanti ni anak beli botir ni. Oh, tantir dar na mana semaida na. Ini mana seman perenggot kundalnya, ale kai kai. Uliana ke porka. Oh, yani lagi raddu mudi koro kan, ingkerat sar. Raddu mudi, aduh ya, perca. Arkenan dene kan tu pun. Anam enna de battanda tantir dar na rat sar, enda nal gini. Ale akul pura awene korra dumuditira awur chenk awgottulla chenk awe bot ale tang kor chenk ale ittene naal bonda utti variya nanen odi opi bittel nado mone nane beri watti aw ale gyaw nana ayolle gulige ayalla tang kor ay agi awla ji tane kar gembude koni na agi kumbuda bo ale artulli malla jiwadar adar Guru Hirana, Devadana, Pavana, ಈ ಕಾಲದಲ್ಲಿ ಬಸವರಾಜ ಹದಿನಾರು ವರ್ಷಗಳಲ್ಲಿ ಬ್ರಹ್ಮಗಲ ಸಮರ್ಪದ ಒಂದು ನಾಗದೇವರ ಜೀರ್ಣೋದ್ಧಾರ ಮಾಡ್ತಾ ಒಂದು ನಾಗದೇವರು ಹೊಸ ಕಟ್ಟಡ ನಾಗದೇವರ ಪ್ರತಿಷ್ಠಾಪನೆ ಮಾಡ್ತಾ ಒಂದು ದೇಶಗಳು ಬೋಡಾಪಂಚಾಯತಿ ಬ್ರಹ್ಮಗಲ ಸಾವಿರ ಮಹಾಪೂಜೆ ಗುರುಗಳ ಬ್ರಹ್ಮಗಲ ಮಹಾಪೂಜೆ ಮಾಡಿದ್ದು ಇಂಕನೇ ಬೋರ್ಡಿನ ಸತ್ಯನಾರಾಯಣ ದೇವರ ಪೂಜೆ ಮಾಡಿದ್ದು ಇನ್ನು ಪೂಜೆಗೆ ವರ್ಷಾವಧಿ ಅಭಿವೃದ್ಧಿ ಕಲಶ ಹೋಮ ಇತ್ಯಾದಿ ನಾಗದೇವ ಬಂದು ರಾತ್ರಿ ಊಟ ಪೂಜೆ ಸಂಧ್ಯಾಕಾಲ ಊಟ ಪೂಜೆ ಗಣಪ ಭಂಡಾರ ಜನರು 14 ವರ್ಷಗಳ ನಿಯಮಾವಳಿಯನ್ನು ಕಠಿಣ ಬೋಧಿ ಪ್ರಕಾರವಾದ ಆ ನಿಯಮ ಈ ಹೊತ್ತರು ದೇಶದ ನೇಮೋತ್ಸವ ಮಾಡಿ ಆ ನಿಯಮವನ್ನು ಸ್ವೀಕಾರ ಮಾಡಿಕೊಂಡು ಮುಖೇರ್ನ ನಮ್ಮ ಸಂದರ್ಭಗಳು ಕಾರಣ ನನಗೆ ಪರಿಪೂರ್ಣವಾಗಿ ನಿಮಗೆ ಸರ್ಕಾರ ಬೋಡಾಪ್ನ ಕರುಗಳು ನಿಸ್ತಾರ ಮಾಡಿಬಿಟ್ಟು ನೇಮಕ್ಕೆ ಪರಿಪೂರ್ಣವಾಗಿ ಏನು ಕೊಟ್ಟು ನಡಪ
ಬ್ರಹ್ಮ ಬೀಜನ ಒಂಜಿರೋ ಕೂಡ ಪ್ರೀತಮಲ್ಲ ಒಂಜಿರೋ ಕೊಡು ಅದು ಒಂಜಿಕೊಂಡ ಪೇರನ್ನು ಸಂತೋಷ
ఇక్కడ వచ్చా ఇప్పుడు ಸಂಸಾರ ಕಡಲುಡು ಪುಟ್ಟೋಡು ಗಾಲಿ ಉಡಲುಡು ಪುಟ್ಟೋಡು ಜ್ಞಾನ ಅಪಗ ಅಂತರಂಗೋನಿ ಪೊರ್ತೊಡು ಒಂಜಿ ರೂಪೋಡು ಪರಿಶೋಧನೆ ಮಲ್ಪ ಒಂದು ಪವಿತ್ರವಾಯಿ ನಂಚುತ್ತನ ಮನ್ನಡು ಒಂಜಿ ರೂಪೋಡು ಸ್ವಾಮಿ ಸೋಮನಾಥ ದೇವರ ಚಿತ್ತ ನಾಗಬೆಮ್ಮೆರ ಒಂಜಿ ರೂಪೋಡು ಬಲಾಬಲಿಕೆ ಎಂಕುಲು ಬೈದು ನಂಚುತ್ತನ ಧರ್ಮ ವಾಸ ಸಂಸಾರ ಈ ಪೊರ್ತುಡು ಕರಿದು ಬೋಣ್ಣಂಡಲ ಬಾರ ಮಗರ್ನಲ ಬಾರದ ಕುರ್ಲೆಗೆ ಕೊಡಿ ಕಟ್ಟೊಂದು ಮೆಗ್ಗೆ ಬಲೇ ಪಂಪನಂಚಿತ್ತನ ಮಮಕಾರ ಮೋಕೆಲು ಪುಟ್ಟಾದು ಐಟು ಪುಟ್ಟನಂಚಿತ್ತನ ಇಂದ್ರಗು ಪುಟ್ಟನಂಚಿತ್ತನ ಶಿಶು ಬಾಲೆಲು ಐಕು ಪುಟ್ಟನಂಚಿತ್ತನ ಧರ್ಮ ಪ್ರಕಾರವಾದ ಜೋಕುಲು ಬಾಲೆಲು ಅಂಚಿನ ಒಂಜಿ ರೂಪಡು ಮಂಗಲ್ಯ ಸೂತ್ರನು ಕಟ್ಟದನಂಚಿತ್ತನ ಪೊಣ್ಣ ಸಂಸಾರದ ಕುಲು ಮಾತ ಪತ್ತಪ್ಪೆನ ಬಾಲೆಲು ಒತ್ತಟ್ಟಾದು ರಕ್ತೇಶ್ವರಿ ಬೈಲಿಡು ಕೊರುಪುನಂಚಿತ್ತನ ಕಾಲ ಕಾಲದ ವರ್ಷವಾದಿದ ಉತ್ಸವಡ್ಲ ವಿಶೇಷವಾದ ಒಂಜಿ ರೂಪಡು ನನ್ನ ಈ ಕಾಲೋಡು ಬ್ರಹ್ಮ ಕಲಶದ ಒಂಜಿ ರೂಪಡು ಉತ್ಸವಡು ನನ್ನ ಶತಪಾತಾಲೋಡಿತ್ತನಂಚಿತ್ತನ ಮಾಯನು ಮಿತ್ತು ಮೇಗಿಲೋ ಕೊಡುದು ತೀರ್ಥ ಭೂಮಂಡಾಲಗು ಜಪಡಾದು ನನ್ನ ನಿಖಿಲ್ನ ಪ್ರಬಲವಾಯಿನಂಚಿತ್ತನ ಭಕ್ತಿಗೆ ಕಿವಿ ಕೊರೊಂದು ಮುರಾನೀರ್ದು ಈತ ಮುಟ್ಟಗ್ಲ ಎನ್ನ ಸಾನ ಮುಂಡಿಗೇಡು ಎನ್ನ ಕ್ಷೇತ್ರಡು ನಡತನಂಚಿತ್ತನ ಬ್ರಹ್ಮ ಕಲಶೋಡು ದಾದ ಒಂಜಿ ರೂಪಡು ಕೈ ಹೆಚ್ಚ ಕಾಣಿಕೇನು ಮಾತ ಊರು ಪರ ಊರು ರಾಜ್ಯ ಮಾಗಣೆ ಗುತ್ತು ಬರಿಕೆ ಒಂಜಿ ರೂಪಡು ಪವಿತ್ರವಾಯಿನಂಚಿತ್ತನ ಮಣ್ಣಗೆ ಭಕ್ತರಿನ ಮಾತ ಬರಿ ಮಲ್ಪಾದ ಮಲ್ಲ ಆಪಿನಂಚಿತ್ತನ ಕೆಲಸವನ್ನು ಇತವರ ಮುಟ್ಟಾಗಲ ಒಂಜಿ ರೂಪಡು ಚ್ಯುತಿ ಬರನಲಕ ಮಲ್ಪಾದ ಕೊರಿಯತ್ತನಿಗೆಲ್ಲ ಕೈಟು ಅಪಗ ಏರೆಗ ತಿಕ್ಕು ನಂಚಿತ್ತನ ಪುಣ್ಯದ ಭಾಗ್ಯ ಅಂದಕೆನ್ನಂಡ ಎನ್ನ ಪವಿತ್ರವಾಯಿನಂಚಿತ್ತನ ವಾಸ ಸಂಸಾರದ ಕಲೆಗೆ ಏತು ಕೊಂಡಾಡಿನಂಡಲ್ಲ ಯಾವಂದು ಅಪಗ ನಿಖಿಲ್ನ ಭಕ್ತಿಯೇ ಪ್ರಧಾನ ಜಡನಾರ ಅಲ್ತದನಂಚಿತ್ತನ ಪೊರ್ತಡು ಕೋಲುಡು ಕುಟುದನಂಚಿತ್ತನ ಮರಿನ ಲೆಪಡಾಯರು ಪುಂಚೋಡಿತ್ತನಂಚಿತ್ತನ ಮರಿಕುಲಿ ಎಂಕುಲು ಬತ್ತದು ಜಡರ ಅಲ್ತದ ಜಡತ ನೀರಲ್ಲಿ ಒಂಜಿ ರೂಪುಡು ಎನ್ನ ಸಂಸಾರದ ಕೆಳಗೆ ಪಟ್ಟಾದ ಕೊರ್ಪುನಂಚಿತ್ತನ ಮೂರ್ತಗಳಿಗೆ ಯಾನೀ ಪೊರ್ತಡು ಪೇರು ಪರ್ಪಣ ಮಲ್ಲ ಪೇರ್ದಲಕ್ಕೆ ಎನ್ನ ಸಂಸಾರನು ನನ್ನ ಮಿತ್ತಗೆ ಬಾಲವನ ಮಲ್ಲೆ ಅಪ್ಪಾಗ ಒಂಜಿ ಎದೆಟ್ಟು ಅಮೃತಲಂಡು ಒಂಜಿ ಎದೆಟ್ಟು ವಿಷಲಂಡು ಮಾಂಕಾಳಿ ಓಂಕಾರ ರೂಪಿಣಿ ಆದಿಸ್ವರೂಪಿಗೆ ಸರಿಸಮಾನವಾಯಿನಂಚಿತ್ತನ ಮಾಯೆ ಪತದನಂಚಿತ್ತನ ಐದೊಡುಲ್ಲೆನ ಯಾನ ಪಲ್ಲೆಕನೆ ಏರ್ದನಂಚಿತ್ತನ ಒಂಜಿ ರೂಪುಡು ರತಟುಲ್ಲೆನ ಅತಿ ಪೇರಡುಲ್ಲೆನ ಬಂಡದು ವಾ ಮಾನವಾಗಲ ಪತ್ತೆರ ತಿಕ್ಕಿದನಂಚಿತ್ತನ ಮಾಯೆ ಅತ್ತಿಯಾನ ಭಾನುಸೇನ ಬೇರೆ ಒಂಜಿ ಪೊರ್ತಡು ಪಂತೀರಿ ಲೆಕ್ಕ ಸರಿ ಪನ್ಪುನಂಚಿತ್ತನ ಮಾಯನು ನಾನು ಒಂಕ್ಲೆಗೆ ಆಲಿಯರ ತೀರಂದು ಪನ್ಪುನಂಚಿತ್ತನ ಪೊರ್ತುಡು ಪವಿತ್ರವಾಯಿನಂಚಿತ್ತನ ಒಂಜಿ ರೂಪುಡು ಎಂಕ್ಲೆಗೆ ಬೋಡ್ಬೋಡಾಪನಂಚಿತ್ತನ ಇಂಡಿದ ಬಲಿಬಾರ್ನೇನು ಕೊರ್ಪಾದು ಸಾವಿರ ಕುದುರೆನು ಸಾವಿರ ಒಂಟೆನು ಕಡ್ಪಾದು ಸಾವಿರ ಒಂಜಿ ರೂಪುಡು ಕಿನ್ಕಣ ಬಿರಲಿಡು ಒಂಜಿ ರೂಪುಡು ಕಡೆ ಕಾಣಗ ಒಂಜಿ ರೂಪುಡು ಬ್ರಹ್ಮದೇವರು ಬುಡಿಯರು ಒಂಜಿ ರೂಪುಡು ನೆಟ್ಟ ತೃಪ್ತಿ ಆಲ ಬಂಡದು
ಏಳು ನಾಲಾಯಿನ ಭೂಮಿಗೆ ಊರ್ದು ಒಂಜಿರೂಪೋಡು ರಕ್ತ ಬೀಜಾಸನ ಸಂವಾರ ಮಲ್ತದೆ ರಕ್ತೇಶ್ವರಿ ಪನ್ಪುಡಂಚಿತ್ತನ ನಾಮಾಂಕಿತನು ಕುಡಂಜಿರೂಪುಡು ಪಡೆಯೊಂದು ಬತ್ತೆನ್ನಂಡಲ ತುಳುನಾಡದ ಭೂತಾಳ್ಯದ ಕಟ್ಟಡ ಲೆಕ್ಕೆ ಸೇರಿ ಪನ್ಪುಡಂಚಿತ್ತನ ಲೆಕ್ಕೆ ಸೇರಿನ ಮಾಡ ಅಂದ ಪನ್ಪ ಒಂದು ಬೈದು ನಂಚಿತ್ತನ ಏಳು ಕೋಲ್ದ ಸಿರಿಮುಡಿಟ್ಟು ಹೊಸ ಅದು ಬತ್ತದು ನನ್ನ ಪವಿತ್ರವಾಯ ನಂಚಿತ್ತನ ಗಂಗೆನ ಆಡು ಪುಟ್ಟೋಡು ಒಂಜಿರೂಪೋಡು ಭಾನುಸೇನವರೆಗೆ ಮಲ್ತನ ಅಂಚಿತ್ತನ ಭಾನುಮಲ್ಸೇನರು ಮದಿಮಾಲ ರೂಪುಣು ಐತ ಮಲ್ಪ ಒಂದು ಎಂಕುಲು ಪವಿತ್ರವಾಯ ನಂಚಿತ್ತನ ಜಗತ್ತಿಗೆ ಜತದು ನನ್ನ ಒಂಜಿರೂಪೋಡು ಎಂಕಲ್ಲ ಕಟ್ಟಿಗೆ ಚ್ಯುತಿ ಬರಲ್ಲಿ ಬಂಡದು ಈ ಕಾಲೋಡು ನಿಕಲ್ಲ ಕೈಟ್ಲ ಒಂಜಿರೂಪೋಡು ಆಡೋಳಿತೆ ಪತ್ತಪ್ಪನ ಬಾಲೇಲು ಜವ ಜವನೇರು ಅಂಚನೆ ತಂತ್ರಿ ವರಿಯರು ಮಾತ ಎಂಕಲ್ಲ 14 ಕಟ್ಟಿಗೆ ಜತ್ತೊಂಡಾರು ವ್ಯತ್ಯಾಸ ಆಪಿನಂಚಿತ್ತನ ಪೇರು ಪರೋಡು ಪನೊಡಾಯನಯಾನ ಧರ್ಮ ಅಂಚ ಅದು ಪುನಗ ಮಾನವೆರಿಣಿಕುಲು 14 ಕಟ್ಲದ ಒಂಜಿರೂಪೋಡು ಅನುಸಾರನು ತೆರಿದುಪ್ಪಾಯಾರು ಅಪಗ ವ್ಯತ್ಯಾಸ ಕಟದ ನಕ್ಲೆಡ್ಲ ಬರು ಕೊರ್ಪಿನಕ್ಲೆಡ್ದಲ ಬರು ಮಲ್ಪವನಕ್ಲೆಡ್ದಲ ಬರು ಅಂಚ ಅದು ಪುನಃ ಗರ್ಭಗುಡಿಟಿ ಆನು ವಾರೂಪೊಡುಲ್ಲೆ ಎಂಚಲ್ಲೆ ಪಂಡಿದ ಏರ್ಲ ಶೋಧನೆ ಮಲ್ತಿದ್ದು ಜೇರು ಅಂಚ ಅದು ಪುನಗ ಈ ಪೊರ್ತುಡೀನಿತ ಬ್ರಹ್ಮ ಕಲಶದ ಉತ್ಸವಡು ಪೇರು ಪರ್ಪುಣ ಮಲ್ಲತ್ತು ಯಾನು ಕೇನುಣ ಧರ್ಮ ಮಲ್ಲೆ ವಾರೂಪೊಡು ಕೊರ್ಪುಣಂಚಿತ್ತನ ಪೇರು ಭಕ್ತಿದ ಕಾಲಕಾಲನ ಕಲ್ಲು ಪುಂಟದ ಕೊರ್ಪುಣಂಚಿತ್ತನ ಪೇರ ಈ ಪೊರ್ತುಡು ದುಃಖಡು ಕೊರೊಂದುಲ್ಲಾರ ಬಂಗೋಡು ಕೊರೊಂದುಲ್ಲಾರ ಕಷ್ಟಡು ಕೊರೊಂದುಲ್ಲಾರ ಪ್ರೀತಿಡಿ ಕೊರೊಂದುಲ್ಲಾರ ಪಂಡಿದ ಕೇನೊಂದುಲ್ಲೆ ವಾರೂಪದ ಹಾಬಡೆ ಸಂತೋಷದ ಭಕ್ತಿದ ಪ್ರಾರ್ಥನೆ ನಿಖಿಲ್ನ ಕಾಲ ಸ್ವಾಮಿ ಅಪ್ಪ ರಕ್ತೇಶ್ವರಿ ಒಂದೇ ಈ ಪೊರ್ತೊಡು ಒಂಜಿರೂಪಡು ನಿಜ ರೂಪಡು ಉಂಡಾದ ಬರ್ತದೆ ಎಂಕೆಲ್ಲ ಹಿರಿಯಾಕಲು ಮಲ್ತದ ನಂಚಿತ್ತನ ಕಟ್ಟುಪಾಡು ಮೂಲದ ಮನೆತನ ಒಂಜಿರೂಪಡು ಅಜೀರ್ಣ ಸ್ಥಿತಿ ಇತ್ತಲ್ಲ ಅಂಡಲ ಈತ ಮಾತ ಒಂಜಿರೂಪಡು ಗರ್ಗಲ್ಲ ಕೋಟೆಗೆ ಸರಿಸಮಾನವಾದ ನಂಚಿತ್ತನ ಚವಾಡಿ ಕಟ್ಟಾದು ಚವಾಡಿದ ಪರ್ಲುಡು ಮನದೇವರೆಗೆ ಒಂಜಿರೂಪಡು ಬೇಟಿನ ಕೊರ್ಪಾದು ನನ್ನ ಪತ್ತಪ್ಪನ ಬಾಲೆಯಲ್ಲಿ ಒಂಜಿರೂಪಡು ವಾಸು ಸಂಸಾರದ ಕ್ಲೀನ್ ಎಡಬಲ ಪತ್ತೊಂದು ಜಾಗನ ಪತ್ತೊಂದು ಮೈತದಾರು ಒಂಜಿರೂಪಡು ಪೇರು ನಾಡಿಂದು ತೂಪುಜಿ ಜಾಗಂದು ತೂಪುಜಿ ಬೈಲಿಂದು ತೂಪುಜಿ ಬೊಟ್ಟುಂದು ತೂಪುಜಿ ನಾಲ್ಕಾರ್ದ ಪಶು ಮೇವೊಂದು ಪೋರ್ಪುಣತೆ ಐಟೆ ಕಲ್ಪವೃಕ್ಷಾಯನಂಚಿತ್ತನ ಪವಿತ್ರವಾಯನಂಚಿತ್ತನ ಒಂಜಿರೂಪಡು ನೆತ್ತೆರಡು ಪುಟ್ಟಿನಂಚಿತ್ತನ ವಿಶೇಷವಾದ ಸೊತ್ತು ಒಂದು ನಾಗದೇವರನ ಕಲ್ಲಿಗೆ ಮೈತನ್ನಂಡಲ ತನು ಆಪಿನಂಚಿತ್ತನ ಪವಿತ್ರವಾಯನಂಚಿತ್ತನ ಪೇರನು ಅಪ್ಪಿಗೆ ಒಂಜಿಕೊಂಡೆ ಪೊರ್ದು ಅಪ್ಪನ ಕೊಂಡಾಟದ ನುಡಿಲ್ನ ಮೂಲದ ಪ್ರಸಾದನ ಪತ್ತದು ಎಂಕಲೆಲ್ಲ ಧರ್ಮ ಚಾವಾಡಿಡ್ಲ ಇಡೀ ಗ್ರಾಮ ರಾಜ್ಯಕ್ಕೂ ಬರ್ಪುನಂಚಿತ್ತನ ದುರಿತೆತ್ತನ ಅಪ್ಪೆ ದೆತ್ತು ಕಳೆಯದು ಪೇರ್ದಲೆ ಕಣೆ ಎಂಕ್ಲೇನು ಅಮೃತೋಡು ಕುಲ್ಲವಲು ಪನ್ಪುನಂಚಿತ್ರ ಭಕ್ತಿಯತ್ತನಿಕೆಲ್ಲ ಅಂಚ ಅದು ಪುನಗ ಪೇರು ಪರ್ಪುನಂಚಿತ್ರ ಮಲ್ಲತ್ತೆ ಐಟು ಪಾಡಂಚಿತ್ತನ ಒಂಜಿರೂಪಡು ಕದಲಿ ಪನ್ಪುನಂಚಿತ್ತನ ಸೊತ್ತುನು ಒಂಜಿರೂಪಡು ಮಾಮಲ್ಲವಾಯನಂಚಿತ್ತನ ವಿಶ್ವರ ದೇವರ ಜಗತ್ತಿಗೆ ಜಪ್ಪುನಂಚಿತ್ತನ ಕೊರ್ತನಂಚಿತ್ತನ ಆಯಿ ಭಾಗದ ಒಂಜಿ ಸೊತ್ತುನು ಪಾಡ್ದಾರೆ ಇಂದೇಂಚಯಾನ ಸಂತೋಷ ಮಲ್ತದ ಫಲನು ಸ್ವೀಕಾರ ಮಲ್ಪಿನ ನಿಖಿಲೆಗಿನ ಫಲಾಫಲಕಿಲೆಗೆ ಒಂಜಿರೂಪಡು ಪೊನ್ನ ಸಂಸಾರದ ಬತ್ತಿನ ಶಿಶುಬಾಲೆಗೆ ಲಗ್ನ ಕಾರ್ಯದ ಬತ್ತಿನ ದಾದ ಸಂಸಾರಗಳೇ ಫಲತಾಪೇಕ್ಷ ಮಲ್ಪರ ಆ ಫಲಕ್ಕೂ ಫಲವನ್ನು ಕೈ ಕೂಡ ಅದು ಕೊಡ್ತಾರೆ ಆಯ್ತಾ ಮೇಲೆಗೆ ಒಂಜಿ ಚೀಪೆದ ತೆನಸನ ಪಾಡ್ಯಾರು ಅವಾಗ ಪ್ರಪಂಚನೇ ಜಗತ್ತೇ ಒಂಜಿರೂಪಡು ಸೋಮೇಶ್ವರದ ಗ್ರಾಮ ರಾಜ್ಯ ಸುಖಕ್ಷೇಮ ಮಲ್ಪಾದ ಎಂಕಲಿನ ಅನುನಿತ್ಯಲ ಒಂಜಿರೂಪಡು ಕೈಪೆದ ಪಾತ್ರ ಬರಿಯರವಲ್ಲಿ ತೀಪೆದ ಪಾತ್ರನೇ ಎಂಕಲ ನಾಲಾಯ್ಡು ಸದಾ ನಲ್ತೊಂದು ಪುಡಪ್ಪೆ ಪನ್ಪುನಂಚಿತ್ರ ಗಗನವಾಕ್ಯದ ಭಕ್ತಿ ಬೇಕಲ್ಲ ಅಚ್ಚ ಅದು ಪುನಗ ಪವಿತ್ರವಾದ ಚಿತ್ತನ ಮೂಜಿ ಸತ್ತು ನಾಡಂದಿಜ್ಜಿ ಕಾಡಂದಿಜ್ಜಿ ಗೋವು ಮೇದುವತ್ತನ ಆ ಪೇರಿನ ಒಳ್ಳಿದ ಬಟ್ಟಾಳ್ದಪ್ಪೆಗೆ ಕೊಡ್ತು ಮನ ಸಂಪು ಮಲ್ಪೊಡು ಹಿತವೊಳಿಸೋಡು ಚಾವಡಿಡಪ್ಪೆ ಸರಸ್ವತಿ ಆದ ಭಾಗ್ಯ ದೇವತೆ ಅದು ಒಲಿದು ಬರಡು ಪನ್ಪುನಂಚಿತ್ತನ ಅಪೇಕ್ಷೆನು ಪತ್ತೊಂದು ಎನ್ನ ದೂತೆ ಈ ಕಾಲಡು ಭಾವನಗೆಲ್ಲ ಒಂಜಿಕೊಂಡ ಪೇರು ಕೊರ್ಪುನಂಚಿತ್ತನ ಯೋಗ ಭಾಗ್ಯ ಪುಟ್ಟನು ಅವಾಗ ಭಾವನಾತ್ಮಕಡು ಪುಟ್ಟನಂಚಿತ್ತನ ಒಂಜಿರೂಪುಡು ಆ ಜ್ಞಾನವನ್ನು ನಿಖಿಲೆಗೆ ಭಾವನಾಡ ತೋಜ ಅದು ವಿಶೇಷವಾದ ಒಂಜಿರೂಪಡು ಈ ಪೊರ್ತಡು ಪೇರ್ ಪರ್ಪುನ ಮಲ್ಲತ್ತು ಪೇರ್ದಲಕಂತನ ಸಂಸಾರನು ದೀಪಾದು ಅನ್ನದ ಕೋಟೆಗೆ ಅಮೂರ್ತದ ಪಡಿಕ ತತ್ವಾರ ಬನಲ್ಲಕನೇ ಮಾದಾಯರುಕ ಪತ್ತೆಗೆ ಪದ್ನಾಜಿ ಸಕಲ ಸಂಪತ್ತು ಐಶ್ವರ್ಯ ಭಾಗ್ಯಲಿನ ಮಾತ ಧರ್ಮ ಚಾವಡ್ಡು ಬಂಗಾರದ ಕುರಲಿಗೆ ಸರಿಸಮಾನ ಮಲ್ಪಾದು ಕೊರ್ದು ಓಲೆ ಪೊಂಡಲ ಓಲೆ ಬತ್ತ ನನ್ನಲ ಸೋಮೇಶ್ವರದ ಗ್ರಾಮಡು ದೈವ ದೇವೇರಿ ನಲ್ತೊಂದು ತೆಲ್ತೊಂದು ಸಂತೋಷಡೆಂಚಲ್ಲೇರ ಅವೇ ರೀತಿಯ ರಾಜ್ಯಗೂ ಬರ್ಪುನಂಚಿತ್ತನ ದುರಿತಿಲ್ಲ ಸೋಮೇಶ್ವರದ ಮನ್ನದ ತೊಟ್ಟಿಲ್ದ ಬಾಲೆ ಹಿಡಿದು ಬತ್ತಿನ ಉಜ್ಜಪ್ರಾಯ ನರಮಾನ್ಯ ರೀತಿಯನ್ನು ಅಂಡಲ ನಿಖಿಲ ಬಂಜಿಗೆ ಪಿದಾರ್ದು ಫೋನಾಗ ಸ್ವಾಮಿ ಸೋಮನಾಥ ದೇವರೇ ಕುಟುಂಬದ ಸತ್ಯಲೆ ನಾಗದೇವರೇ ಅಪ್ಪ ರಕ್ತೇಶ್ವರಿಯೇ ಬಂಡದು ಬೆಚ್ಚ ಶ್ವಾಸವನ್ನು ಬಿಡ ಪಾಡಿನಡೆಗೆ ನಿಖಿಲ ಇಲ್ಲ ಮನಸ್ತಾಂದ ಆನೆ ಬಾಕಿಲಿಡ್ದು ಪಿದಾಯಿ ಜತ್ತೊಂದು ಬಂದಾಗ ನಿಖಿಲ್ನ ಪಚ್ಚಾದ ಕೋಡಿಡು ವರಾಂದ ಗಂಟಾದ ಯಾನು ಭಾಗ್ಯ ದೇವತೆ ಅದು ಭಾಗ್ಯಲಕ್ಷ್ಮಿ ಅದು ರಕ್ತೇಶ್ವರಿ ಮೇರೆ ಒಂದು ಅಲ್ಲಿಗೆ ಬಂದು ಪಾದ ಕೊರ್ಪೆ ರಾಜ್ಯ ಕೊರಿಂಚಿತ್ತನ ಸಂಸಾರ ಕೊರಿಂಚಿತ್ತನ ನನ್ನ ಪವಿತ್ರವಾದ ಚಿತ್ತನ ಪೇರಿನ ನಿಖಿಲ ಕೈಟು ಮನಪುರಕ ಸ್ವೀಕಾರ ಮಲ್ತಾನೆ ಬೇರಳಕೊನ್ವೆ ಪುಣ್ಯ ಸಂಸಾರ ಉಂಡು ಬೇರಳಕೊನ್ವೆ ಪುಣ್ಯ ಸಂಸಾರ
ಇಡೀ ಅನ್ನ ಮೂಕದ ಮುಕ್ತೇಶನ ಕೆಕ್ಕೆಲ್ಲ ಕರೆ ಮನೆ ಕೈತಕೊಂಡ ಕಾಜಿ ಅಣತ ಕುಂಕುಮ ಕೆಕ್ಕೆಲ್ಲ ಕರೆ ಮನೆ ಕೋಸಿ ಬರಲ್ಲ ಕಣೆ ಕೊಂಡ ಸಂಸಾರೋಣ ಇಡೀ ಸೋಮೇಶ್ವರದ ರಾಜ್ಯಡು ಅಪ್ಪೆಂಚ ಯಾರ ತೃಪ್ತಿ ಆಪೆನ ನಿಖಲ್ ಮಟ್ಟೆಲಿಡು ಜೋಮಾನಿ ಜೋಕುಲು ಬಾಲಿಲು ಸಂಸಾರನು ಹಿತವಚನಡು ದೀಪಾದ ಬರವು ಸರವು ಜ್ಞಾನ ಬುದ್ಧಿ ಶಕ್ತಿನ ಕೊರ್ಪಾದ ಯಾನೆಂಚ ಮಂಜುರೋಪಡ ಬ್ರಹ್ಮ ಕಲಶೋಡು ಸಂತೋಷ ಆದ ಭಾಗ್ಯ ದೇವತೆ ಆದ ಸಂತೋಷಡು ಬರ್ತದೆ ನಿಖಲ ಕೈಟ ಪೇರಳ ಕೊಂಡ ನಿಖಿಲ ನಾ ಪೇರ್ದಲಕ ದೀಪ ಆದ ಕೊರ್ಪೆ ಜಾಗ ಜಾಗ ಸಂಸಾರ ಸರ್ವೇರ್ಲಂದು ಸೆಟ್ವಾಲೆ ಎನ್ನ ಸಂಸಾರ ಸಂತೋಷಡೋಲ ಕೊನವೆ ಪೇರಳ ಕೊನವೆ ಪೇರಳ ಕೊನವೆ ಪೇರಳ ಕೊನವೆ ಅವಡ ಒಂಜಿಕೊಂಡೆ ಪೇರ್ ಪರ್ದು ಬಿರಬಿದ್ದಿರ್ದು ಪೋಪುನ ಅಂಚೆತ್ತನ ಪೊರ್ತಡು ಪೇರ್ ಪರ್ನ ಇಲ್ಲಾಗಿ ರಡ್ಡು ಮುನ್ನಿನಕ್ಲೇನು ಒಂಜಿ ರೂಪಡು ಬುಡ್ತನ ಅಂಚೆತ್ತನ ಮಾಯ ಅಂಚ ಆದ ಪುನಗ ಧರ್ಮಾದ ಚಾವಾಡಿ ಪೊರ್ತದು ದೇಶ ಬಾಳ್ದು ಮನೆ ದೇವರಿನ ದುಂಬುದಿದ್ದು ಸೋಮನಾಥ ದೇವರಿನ ನಾಗದೇವರಿನ ದುಂಬುದಿಗೂ ಒಂದು ವಿಶೇಷವಾದ ಒಂಜಿ ರೂಪಡು ಈ ಮನ್ನಡ ಸರ್ವಶಕ್ತಿನ ದುಂಬುದಿಗೂ ಒಂದು ಧರ್ಮ ಚಾವಡಿ ಪೇರು ಪರ್ದು ಈ ಪೇರ್ದವರನ್ನ ಏತ ಕಾಲವರ ಮುಟ್ಟ ಉಂಡು ಬಂದು ಲೆಕ್ಕಾಚಾರ ಮಾನವೇರಿಗೆ ನಿಖಲೆ ತಿಕ್ಕಂದು ಅವಾಗ ಬಾರ ಮಗನಲ್ಲ ಕುರ್ಲೆಗೆ ಕೊಡಿ ಕಟ್ಟೊಂದು ಬತ್ತನ್ನಲ್ಲ ಈ ಜೋಕುಳು ಬಾಲೆ ಇರೋದು ನಂತರ ಏತ ಕಾಲ ಮುಟ್ಟಾಗಲ ಸೂರ್ಯಚಂದ್ರ ಆದಿ ಕಾಲವರ ಮುಟ್ಟಾಗಲ ಮಾಯಲೆಂಕುಲು ಶಾಶ್ವತ ಅವಾಗ ಮಾನವೇರನಿಕುಲು ಇನಿ ಪುಟ್ಟುವಾರೆ ಎಲ್ಲ ಒಂಜಿ ರೂಪಡು ಜೀವನ ಮರಣ ಪನ್ಪುಡ ಲೆಕ್ಕಾಚಾರ ಇತ್ತನ್ನಂಡಲ ನಿಖಿಲ ದಾದ ಧರ್ಮ ಕಾರ್ಯ ಅಂದಕ್ಕೆ ನನ್ನ ಅಂಚಿತ್ತನ ಮಾತು ಮಲ್ಲ ಧರ್ಮ ಕಾರ್ಯ ಅವಾಗ ಸ್ವಾಮಿ ಸತ್ಯಲೆ ದೈವದೇವರ ಅನುಗ್ರಹದ ಆತ್ರ ಎಂಕುಲು ಕಾಲೊಡು ಒಂಜಿ ರೂಪಡು ದಿನೊಟ್ಟು ಒಂಜಿ ರೂಪಡು ತಿಂಗಳು ಒಂಜಿ ರೂಪಡು ಕ್ಷಣಟ್ಟು ಒಂಜಿ ರೂಪಡು ದಾದ ದೇವರ ಸೇವೆ ಮಲ್ತದ ಆ ಪನ್ಪುಡ ಅಂಚಿತ್ತನ ತೃಪ್ತಿಗೆ ಮಾಡಾದು ನಿಖಿಲ ಜೀವನಾತ್ಮ ಒಂಜಿ ರೂಪಡು ಆಯುಷ್ಯಮಾನ ಕಾಲ ಮುಟ್ಟಾಗಿಲ್ಲ ತುಳುನಾಡಿಡ ದೈವ ದೇವರೇ ಪನ್ಪುಡ ಅಂಚಿತ್ತನ ಲೆಕ್ಕಾಚಾರ ಇತ್ತನ್ನಂಡ ಭಕ್ತಿನೇ ಒಂಜಿ ರೂಪಡು ಪ್ರಧಾನನು ದೀವೊಂದು ನಿಖಿಲ ಕೈಟು ಒಂಜಿ ರೂಪಡು ಮಾಯಾ ಈ ಪೊರ್ತುಡು ತನು ಮಧ್ಯುಡ ಒಂದು ನನ್ನ ಜಾಲ ಮುಂದೇಳು ಬತ್ತದು ಬೃಂದಾವನ ಕಟ್ಟೆಗೆ ಪುಷ್ಪ ಪಾರ್ದು ದೇವರಿಗೆ ಮುಖ ಪಾರ್ದು ಇಲ್ಲಿ ಮಡಸ್ಥಾನಗು ಪೂಪಾರ್ದು ಪಿರಪಿಜ್ಜಿರ್ದು ಪೂಪುನಂಚಿತ್ತನ ಪೊರ್ತುಡು ದೇಸೆಡು ಮತ್ತೊಂದು ದೇಸೆಡು ಒಂಜಿ ರೂಪಡು ಚಾವಾಡಿಗೆ ಪಾಡ್ನಾಡೆಗೆ ಅಕ್ಷಯ ಪಾತ್ರ ಆದು ಅನ್ನಪೂರ್ಣೇಶ್ವರಿ ಆದು ಭಾಗ್ಯ ದೇವತೆ ಆದು ಭಾಗ್ಯಲಕ್ಷ್ಮಿ ಆದು ನಿಖಿಲ ಅಪ್ಪೆ ರಕ್ತೇಶ್ವರಿ ಈ ಚಾವಡ್ಡು ಮಾತಿರಣ್ಣ ತೆಲಿಪಾದು ನಲಿಪಾದು ತಿಳಿಯಾಗಂಜ ಪರ್ಪಾದು ಸುಖ ಶಾಂತಿ ನೆಮ್ಮದಿ ಆನಂದ ಆಯುರ ಆರೋಗ್ಯ ಭಾಗ್ಯನು ಮಾತರೀತಿಲ್ಲ ಬ್ರಹ್ಮಕಲಸದ ಒಂಜಿ ರೂಪಡು ಉತ್ಸವಡು ಬತ್ತದು ಈ ಕಾಲದ ಸೇವೆ ನೆಂಚಿ ಸಂತೋಷ ಮಲ್ತದ ಸ್ವೀಕಾರ ಮಲ್ತನ ಮೇಲೆ ಕಾಲೊಡದು ಈತತ್ತು ನಿರ್ದಲ ಒಂಜಿ ರೂಪಡು ವೈಭೋಗ ಕಾಲ ಕಾಲಳ ಆಪನಂಚಿತ್ತನ ಕಟ್ಟಿಗೆ ಚ್ಯುತಿ ಬರಲೆಗನೆ ಎಲ್ಲ ಇಡೀ ಸಂಸಾರದ ಕೈಟ ಪೊರ್ಲು ರೀತಿಯ ಶುದ್ಧ ಭಕ್ತಿ ತೊಗೊಂಡಲ್ಲಗೆ ಒಂದು ಪಾದ ಕೊರ್ಪೆ ಚವಡಿಗೆ ಬೂ ಮಾಡುವೆ ಚವಡಿಗೆ ಬೂ ಮಾಡುವೆ ಆಡ್ಸವೆ
ಅಥವಾ ಒಂಜಿರುಪುಡು ದುಂಬುಡು ಪಿದವಡ್ದು ಬತ್ತಿನ ಚಿತ್ರ ಮೆಗ್ಗಿಯ ಪಲಯ ಪಂಪನ ಚಿತ್ರ ಒಂಜಿ ಮೋಕೆದ ಒಂಜಿ ಕೋವೆದ ಬಂಗಾರ ಜಾದಿನ ಜಲ್ಮಕೊರನ್ ಚಿತ್ರ ಅಪ್ಪೆಗಿಲ ಯಜಮಾನ ವರ್ಗವು ಈ ಕೊಡ್ತದೆ ಹಿರಿಯ ಖರ್ಚು ದೇವರಾದಿನ ಅದು ಪೂರ್ಣ ಜೋಕುಲು ಮಾತ ಅವಿನ ಮಾತ ಪತ್ತೊಂದು ನಿಖಲ್ನೊಟ್ಟಿಗೆ ಮೆಗ್ಗೆ ಪಲಯ ಲೆಕ್ಕ ಒಡನಾಟೋಡು ಇತ್ತೊಂದು ಅರೆ ಕೈತು ವೈಕಿಲ ಒಂಜಿ ರೂಪುಡು ಚುತಿ ಬರಲ್ಲ ಕೈತನ ನೋಡಪಡ ಎಡ್ಡೆ ಆಣಿಗೆ ಅಂತ ಆ ಭಕ್ತಿ ಪ್ರೀತಿದಿ ಒಂದು ನೊಣಮಿತ್ತಗಲ ಪೋಯಿನಕ್ಕೆ ಬತ್ತಿನಕ್ಕೆ ಸದಾವರ ಕಾಲ ಮುಟ್ಟಾಗಲ ನಿಕ್ಕ ನಿನ್ನ ಸಂಸಾರಗಾಡ ಬರ್ಪಿನಂಚಿತ್ತನ ಒಂದು ರೂಪದ ಮಲಯಾದ ಬತ್ತಿನ ಮೈಂದಾದ ಪಾರಾದ ಕಷ್ಟ ಪರಿಹಾರ ಆಣಿಗೆ ಇಷ್ಟ ಅರ್ಥದ ರಾಷ್ಟ್ರೀಯ ಒಂದು ಎಣಿಕೆ ಹಿಡಿದು ಕುಂದಿರದು ತಪ್ಪಂದಲಕ ಕ್ಷೇತ್ರದ ಒಂಜಿ ರೂಪಡು ಮೈಮೆದ ಒಂಜಿ ರೂಪಡು ಅಪಾರವಾಯಿನ ಚಿತ್ತನ ಭಕ್ತಿ ಇದು ರಾಶಿ ಇರ್ದು ಗಾಸಿ ಆವಂದಕ ನೊಣಮಿತ್ತಗಲ ಎಡ್ಡೆ ಮಲ್ತ ನಡ್ಕೊಡ ನಾನ ಕೊಟ್ಟರು ಇದು Thank you.